So weekshakara second round da second performance one of the loveliest performance that manda namanu Telipaale bull pyre. So before that, can you hold this piece? Ouch. Okay, irna papa glapuda yano kina. Thank you so much. Okay. Anyways, epala punnu maata naman bodchi panpujaru, but this is one of the beautiful punnu. So nikla ಪರಿಚಯ ಅಂತೂ ಬೋರ್ಡ್ ನಿಜಿದ ಬಣ್ಣ ಫಸ್ಟ್ ರೌಂಡ್ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊಡ್ದು ನಿಕ್ಲ ಪರಿಚಯ ಇಡೀ ತುಳುನಾಡ್ಗೆ ಆತನು. ಸೊ ಇತ್ತೆ ಅನ್ಕೇನ ವಿಷಯ ಮಸ್ತುಂಡು ಐಕ್ ದುಂಬು ಡೈರೆಕ್ಟ್ ಆಗಿ ನಮ್ಮ ಜಡ್ಜಸ್ ಪಾತರ್ಗ ಅಶೋಕ್ ಅನ್ನ ಒಂಚೂರು ತಿರುಗುವರ ಪಿಲವ್ ಭಾರಿ ಶೋಕುಂಡು ಒಂದು ಗಂದಿನೇ ಎನ್ನೆ ಲೆಕ್ಕಡು ಮೂಂಜಂತೆಲ್ಲ ಪರ್ಫಾರ್ಮೆನ್ಸ್ ಸೂಪರ್ ಬಿತ್ತನು ಭಾರಿ ಶೋಕುಂಡು ಆಕ್ಟಿಂಗ್ ಭಾರಿ ಶೋರುಂಡು ಎನ್ನೆ ಲೆಕ್ಕಡು ವಾಯ್ಸ್ ಡೆಲಿವರಿ ಲಾಯ್ಕ್ ಇತ್ತುಂಡು ಪಂಚಸ್ಲ ಮಸ್ತ್ ಇತ್ತುಂಡು ಪೋಯ್ ಸರ್ತಿ ಈ ಸರ್ತಿ ಮಸ್ತ್ ಸ್ಕ್ರಿಪ್ಟ್ಲ ಲಾಯ್ಕ್ ಇತ್ತುಂಡು ಪಂಚಸ್ಲ ಮಸ್ತ್ ಇತ್ತು ಡೈಲಾಗ್ ಡೆಲಿವರಿಲ ಭಾರಿ ಶೋಕ್ ಇತ್ತುಂಡು ಸೂಪರ್ ಬಿಟ್ಟೋದು ಹಿಂಗೆ ಮಸ್ತ್ ಖುಷಿ ಆಂಡ್ ವೆರಿ ಗುಡ್ ಭಾರಿ ಮಸ್ತ್ ಇಂಪ್ರೂವ್ಮೆಂಟ್ ಮಲ್ತಾರೆ ಅಂಚೆನೆ ನೆಕ್ಸ್ಟ್ ರೌಂಡ್ ನಲ್ಲ ಇಂಪ್ರೂವ್ಮೆಂಟ್ ಅನ್ಪಡೊಂದು ఒక అశోక్ అన్నల మస్తు పాత్ర చేరు మాత్రం అన్న డెలివరీలెస్ లైక్ ఎత్తను అన్న యాక్టింగ్ పాత్రందనే మస్తు ಶೋಕ್ ಮಾಡ್ತಿದ್ದಾರೆ ಥ್ಯಾಂಕ್ ಯು ಓಕೆ ಅಂಚನೆ ನಮ್ಮ ಗ್ರ್ಯಾಂಡ್ ಜಡ್ಜ್ ಅಂತೂ ಗ್ರ್ಯಾಂಡ್ ಆದ ಕಮೆಂಟ್ಸ್ ಕೊರಿಯರ್ ಸೊ ಮೋನಡಿ ತೆಲಿಕೆಲ್ಲ ಬರ್ತದ ಸೊ ನಮ್ಮ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಜಡ್ಜ್ ದಟ್ ಈಸ್ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ದಾಲ ಪನ್ನೋಡು ಪುಷ್ಪರಾಜ್ ಫಸ್ಟ್ ಪನ್ನೋಡು ಕಡೆಗೆ ನಾರಾಯಣ್ ಶೆಟ್ಟಿ ಎಲ್ಲೋಲು ಎಲ್ಪತ್ತೈದು ಸರ್ ಭಾರಿ ಶೋಕ ಆತನು ಮಾತೆಲ್ಲ ಖುಷಿ ಆಯ್ತು ಜನಕ್ಕಲು ಮಾತ ಬೂರು ಬೂರು ತೆಲ್ತೋದಿರ್ತೀರಿ ಎಡ್ಡ ಪರ್ಫಾರ್ಮೆನ್ಸ್ ರಾಜೇಶ್ನ ಕೋಪ ಬತ್ತದ ಫ್ರಸ್ಟ್ರೇಷನ್ ಒಂದು ಆ್ಯಕ್ಟಿಂಗ್ ಅಂತಾರೆ ಅವು ಅವಲ ಒಂದು ಬೋಡಿದು ಲಾಸ್ಟ್ ಕಾರ್ ಬತ್ತು ನಾವು ಭಾರಿ ಖುಷಿ ಆಂಡ ಕಡೆಗೆ ದಾಲಮನ್ ಪರ ಅಪ್ಪುಜಿ ಒಂದು ಪ್ರಾಯದಕ್ಕಲು ಇದನ್ನು ಕಾರ್ಯ ಬತ್ತೋಡು ವೆತ್ ದಾಲಮನ್ ಪರ ಅಪ್ಪುಜಿ ಭಾರಿ ಶೋಕ್ ಮಂತಾರೆ ಪೊಯ್ ಸರ್ತಿ ಈ ಸರ್ತಿ ಎಡ್ಡೆ ಇಂಪ್ರೂವ್ಮೆಂಟ್ ಉಂಡು ನೆಕ್ಸ್ಟ್ ರೌಂಡ್ ನಡೆದಲು ಎಡ್ಡೆ ಮಂತ್ಲಿ ಆಲ್ ದಿ ಬೆಸ್ಟ್ ಆಲ್ ದಿ ಬೆಸ್ಟ್ ಸೊ ವೀಕ್ಷಕರೇ ಕುಡ್ಲ ಕುಶಾಲ್ ಪನ್ಪುನಂಚಿನ ಪುದರಂದಿ ಒಂದು ನಮ್ಮ ಕೇರಳಡ್ಲ ತುಳುವೆರು ಅವು ನಮ್ಮಗ್ಲೆ ಕುಡ್ಲದಕ್ಲೆ ಪನ್ಪುನ ವಿಷಯನ ಸಾರು ನಂಚಿನ ಮಂಗಲ್ಪಾಡಿ ಪನ್ಪುನಂಚಿನ ಗ್ರಾಮದ ಬೈದರೆ ಹಿಂಗೆ ದಾಯಕ ವಿಷಯ ಗೊತ್ತುಂಡು ಬಣ್ಣ ಎಲ್ಲ ಅಲ್ತಾಯನೆ ಭಾರಿ ಖುಷಿ ಅವನುಂಡು ದಾಯಕ ಬಣ್ಣ ಮೇಕಲು ಅಂಚಿನ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಬಂದು ದೇವೇರ್ ನಾಜ ಹತ್ತು ದಾಯಕ ಬಣ್ಣ ಒಂದು ವೇಳೆ 1 ಲಕ್ಷ ಬತ್ತಂದಾನ 25,000 ನಮಗ್ಲ ಕೊರಪೆ ಬಂತಾರೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಸೊ ಲಾಸ್ಟ್ ಆ್ಯಂಡ್ ಬಟ್ ನಾಟ್ ದ ಲೀಸ್ಟ್ ದುಂಬಲೆ ಸೊ ಈತ ಮಾತಾಡ್ರಿ ಸೊ ಇರ್ನ ಮ್ಯಾನರಿಸಮ್ ವಾಸ್ ಸೂಪರ್ ಸೊ ನಮ್ಮ ಜಡ್ಜ್ಲ ಬಂದಾಡು ಬಟ್ ಐದಲ ಸೂಪರ್ ದಾದ ಬಣ್ಣ ನಮ್ಮ ಲೇಟ್ ಅಲ್ಲ ಲೇಟೆಸ್ಟ್ ಆದ ಬರ್ತೀರಿ ಬಟ್ ಎಂಚಿಬಲ್ ಓಕೆ ನಾನು ವೀಕ್ಷಕ ಪನ್ಪುಂಡಾದ ಬಣ್ಣ ಏತ್ ಲೇಟ್ ಅಲ್ಲ ನಮ್ಮಲ್ಲಿ ಅರ್ಜೆಂಟ್ ಇಂಚ ಹತ್ತದ್ಲ ಬರೋಡೆ ಸೊ ರಡ್ಡು ವಿಷಯ ಸೊ ಸೆನ್ಸರ್ ಆಪಣೆ ಅವ್ನು ಪನ್ಪುಜಿ ರಡ್ಡು ಕೆಲವು ಪಾಟ್ ಮಾತ್ರ ಮಸ್ತ್ ಲೈಕ್ ಆಡಕ್ಕೆ ರಡ್ಡು ವಿಷಯ ಒಂಜಿ Roma ಇತ್ತಿನ ಫಸ್ಟ್ ಗರ್ಲ್ ಆಫ್ ತುಳುನಾಡು and this one ಏರಿ ರೆಗಿ ಒಂದು ಐ ಮೀನ್ ಕಾಸ್ಟ್ಯೂಮ್ ಡಿಸೈನ್ ಅಂಡ್ ಮೇಕಪ್ ಮತ್ತೆ ಏರ್ ಮಲ್ತಿರು ಎಂಕಲ್ನ ಪಾರ್ಟ್ನರ್ ನಾಗಾರ್ಜುನ್ ಮಂಗಲ್ಪಾಡಿ ಎಡಿಟರ್ ಓಕೆ ಎಂಕಲ್ನ ಊರ್ದ ಬೆಸ್ಟ್ ಎಡಿಟರ್ ಯಾರು ಹೆಲ್ಪ್ ಮಾಡ್ತಾರೆ ಮಾಟ ನಾನು ಡಬಲ್ ರೋಲ್ ಮಾಡ್ತೇವೆ ಸ್ಪೀಡ್ ಆಯ್ತು ಓಕೆ ಬಟ್ ಇರ್ನ ಮೀಸೆಲ್ಲ ಸಖತ್ತಾದುಂಡು ಸೊ ದಯಪಂಡ ಈ ತಡ್ಡ ಪರ್ಫಾರ್ಮೆನ್ಸ್ ಕೊರೋಡು ನಾಡ ನಮಗೆ ಇರನ್ ತೂಯಿ ಬೆಟ್ಟಿಗೆ ತೆಲಿಕೆ ಬರೋದಿತ್ತು ಆಸ್ ಅ ಆಡಿಯನ್ಸ್ ದಯಪಂಡ ಇರನ ಕಾಸ್ಟ್ಯೂಮ್ ಬೋಕ ಮೇಕಪ್ ಮಾತ್ರ ಅದು ಖುಷಿ ಆತನ ಹೈಕ್ ಮಾಡೋದಕ್ಕೇನೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಒಂದ ರೌಂಡ್ ಮಾತ್ರ ಉಪ್ಪುನು 1 ಲಕ್ಷಗೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಇಟ್ ವಾಸ್ ವಂಡರ್ಫುಲ್ ಥ್ಯಾಂಕ್ಸ್.